ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಾನು ರುಚಿಯಾದ ಉಪ್ಪುನ ತಿಂಡಿ ಏಲಪ್ಪ ಮಲ್ಪುನ ಎಂಚೋಜಾಂದುಲ್ಲೆ. ಏಲಪ್ಪ ಮಲ್ಪರೆಗ್ ಒಂಜಿ ಮುಕ್ಕಾಲ್ ಲೋಟೆ ಉರ್ದುಗು ರಡ್ಡು ಕಿಂಜ ಚಮಚ ಮೆತ್ತೆ ಪಾಡ್ದು ರಡ್ಡು ಸರಿ ದೆಕ್ಕದೆ ಇದೆ. ಅಂಚೆನೆ ರಡ್ಡರೆ ಲೋಟೆ ಅರಿನು ಶೋಕುಡ ಅರ್ಕಂಜಿ ದೆತ್ತದು ಅರಿನ್ಲ ಉರ್ದುನ್ಲ ಒಂಜಿ 4 ಗಂಟೆ ಪೊರ್ತು ನೆನೆತದಿತ್ತೆ. 4 ಗಂಟೆ ಆಯ್ ಬುಕ್ಕ ಉರ್ದುಗು ಒಂಚೂರು ನೀರು ಪಾಡೊಂದು ಸಣ್ಣ ಕಡೆದೆ ಅರಿನು ಒಂಜಿ ಗಡಿ ಪಿರೆದಿನ ತಾರೈ 1 ಚಮಚ ಉಪ್ಪು ಪಾಡ್ದು ಬೋಡಿತ್ತಿನಾತ್ ನೀರು ಪಾಡೊಂದು ಒಂಚೂರು ಕಡೆದು 300 ಗ್ರಾಮ್ ದಾತ್ ಬೆಲ್ಲ ಪಾಡೊಂದು ಜರಿ ಜರಿ ಪಂಡ ಇಡ್ಲಿಗೆ ಕಡಿಯೋ ಲೆಕ್ಕ ಕಡೆದೆ. ಬಂದ ಜಾಸ್ತಿ ನೀರಾರ ಬಲ್ಲಿ ಇಂಚ ದಪ್ಪಾದೆ ಉಪ್ಪೊಡು ನಾನು ಒಂದೇನು ಶೋಕುಡ್ ಮಿಕ್ಸ್ ಮಲ್ತದ 4 ಗಂಟೆ ಪೊರ್ತು ಬಾಯಿ ಮುಚ್ಚಿದೀತೆ. ಗಂಟೆ ಆತನ ನನ್ನ ಏಲಪ್ಪ ಕೈಪರೆಗೆ ಎಣ್ಣೆ ಬೆಚ್ಚಾರದೀತೆ. ಒಂದನೂರ ಶೋಕುಡು ಕಲಡಾದ ಎಣ್ಣೆ ಕಾಯಿನೆ ಒಂಜಿ ಕೈಲು ಬಂದೊಂದೆತ್ತದ ನಡುವುಕ್ಕು ಮೈಪುಗ ಮೈದಿನ ಬಂದ ಇಂಚ ಒಬ್ಬುದು ರೌಂಡ್ ಆದ ಬರ್ಕೊಂಡು ತಿತ್ತ ಮೇ ಒಂಚೂರು ಕಾಯೊಂದು ಬನ್ನಾಗ ಕಲರ್ ಚೇಂಜ್ ಆವೊಂದು ಬನ್ನಾಗ ದೆತ್ತದು ಉಲ್ಟ ಪಾಡೊಂದಿಲ್ಲ. ರೆಡ್ ಸೈಡ್ಲ ಕಾಯಿನ ಊಟೊಂದೇನು ಕಾಯ ಆವಡು ಪಂಡ ಕಲರ್ ಗೋಲ್ಡನ್ ಬ್ರೌನ್ ಆವಡು. ಏಲಪ್ಪ ಇತ್ತೆ ಕಾಯ್ದನು ನಾನು ಅವನೇನು ಎಣ್ಣೆ ಅರ್ತದ ದೆತ್ತು ಬಿಡ್ಕ ನನ್ನ ಒರಿದಿನ ಬಂದೊಲ್ಲೆಲ್ಲ ಇಂಚೆನೆ ಒಂದೊಂಜೆ ಕೈಲನ್ನು ನಡುಕು ಮೈತದು ಕಾಯ ಆವೊಂದಿಲ್ಲ. ಉರ್ದು ಅರಿ ಬೆಳ್ಳ ಪಾಡ್ದು ಮಲ್ದಿನಂಚಿನ ರುಚಿಯಾದ ಉಪ್ಪುನ ಅಂಚೆನ ಏಲಪ್ಪ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚೆನೆ ದನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.